welcome back to the channel Karthi's vlogs. ಮಾತಿಲ್ಲ ಇಂಶೋಲ್ಲರು ಯಾನು ಹುಷಾರುಲ್ಲ and ಹೆಂಗ್ ಗೊತ್ತು ನಿಕುಲ್ ಮಾತಿಲ್ಲ ಐತೆ ಹೆಂಗ್ ನೆಟ್ ಪರೀತು ದಿನ ಓಡೆ ಪೋದಿತ್ತಾರಂದು ನಿಕಲೆ ಗೊತ್ತು ನಾನು ಆಲ್ರೆಡಿ ಪಂತೆ ಐತೆ ನಮ್ಮ ಮಿಗ್ಗಿನ ಮದ್ಮೆ ಉಂಡು ಸೊ ಫೈನಲಿ ಆಯ್ತು ಬಿಸಿ ಸ್ಕೆಡ್ಯೂಲ್ ಪೂರ ಆದು ಇತ್ತೆ ನಾನು ಕುಡ್ಲಾಗ್ ಬತ್ತದ ನಿಕಲೆ ನಾನು ಐತೆ ಒನ್ ಬೈ ಒನ್ ವಿಡಿಯೋಸ್ ಪಾಡೋನ್ ಪೋಪೆ and ಇತ್ತೆ ಯಾನು ಪಡುಗುದ್ರಿಗೆ ಆಲ್ಮೋಸ್ಟ್ ಬತ್ತದ ಒಂಜಿ ದಿಸ್ ಇಸ್ ಮೈ ಥರ್ಡ್ ಡೇ ಯಾನು ಇಂಚ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಮದಿಮೆಗ್ ಅಂದು ಯಾನು ನಿಕಲೆ ತುಚ್ಪಾಂದುಲ್ಲೆ ಸೊ ಲೈಟಿಂಗ್ ದಕುಲ್ ಬೈದಿತ್ತೇರಿ ಇಲ್ಲಗು ಲೈಟಿಂಗ್ ಪೂರ ಪಾಡೊಂದುಲ್ಲೆರೆ and ಇಂಚಿಡು ಪ್ರೀವಿಯಸ್ ಡೇ ಸೋಫಾದ ಕಾಟದ ಆಯ್ತ ಪೂರ ಕುಂಟು ದೆತ್ತದು ಅರ್ಧದ ಪಾಡ್ದು ಪೂರ ಪಾಡ್ದಾತುಂಡು ಸೋಫಾ ಕಾಟ್ ಅವು ಪೂರ ರೆಡಿ ಆದಿತ್ತುಂಡು and ಕಂಡಿಡು ಮಸ್ತ್ ಡಸ್ಟ್ ಇತ್ತುಂಡು ಸೊ ಅಂಚಾದು ಅವು ಪೂರ ಕ್ಲೀನ್ ಮನ್ಪರೆ ಎಂದು ಒರಿಯನ್ ಲೇದಿತ್ತ ಆರ್ ಬರ್ತದು ಡಸ್ಟ್ ಪೂರ ಮಂತದೇರಿ ನಾನು ಜಸ್ಟ್ ಚೆಕ್ ಮಂತೊಂದುಲ್ಲೆ ನೀಟದ್ದೇ ಇದ್ದೀರಿ ಎಕ್ಸಾಂದು ಕೈ ಪಾಡ್ದು ಸೊ ನೀಟದ್ದೇ ಇದ್ದೀರಿ ಆರ್ನ ಕೆಲಸನ ಮಲ್ತೊಂದುಲ್ಲೆರೆ and ಇಂಚಿಡು ತನಿಷು ಬೋರ್ ಆವೊಂದುಂಡು ಏನ ಲೆತ್ತದು ಸೋಫಾಡ್ ಕುಲ್ಲಾದು ಏನು ಜಕ್ಕೆಲು ಜೆತ್ತೊಂದು ಆರಾಮದು ಕುಲ್ಲೊಂದು ಆಯ್ನ ಕಾರ್ಟೂನ್ ಚಾನಲ್ನ ವಾಚ್ ಮಂತೊಂದುಲ್ಲೆ ಸೊ ಒಂದು ಆಯ್ಗ ಮಸ್ತ್ ಬೋರ್ ಆವೊಂದಿತ್ತು ಆ್ಯಕ್ಚುಲಿ ಪಡುಬಿದ್ರಿಡು ಬಟ್ ದಾದ ಮನ್ಪುನ್ ಪೇಂಟೆ ಕೈತಲ್ಲಿ ಇಚ್ಚತೆ ಪೇಂಟೆ ಕೈತಲ್ಡೆ ಇತ್ತು ಶಾಪ್ಸ್ ಪೂರ ಆಯ್ಕೆ ಖುಷಿ ಆಪುನು ತುಲೆ ಮೇರೆನೆಲ್ಲ ಇದ್ದೀನಿ ಒಂಜಿ ಆಂಟಿನೇ ಆರ್ ಬರ್ತದು ಶೋ ಕೂಡ ನಮಕ್ ಇಲ್ಲನು ಪೂರ ಕ್ಲೀನ್ ಮಂತದು ಕೊರಿಯರು ಆ್ಯಂಡ್ ಲೈಟಿಂಗ್ ದ ಪಿರ ತುಚ್ಪಾಂದುಲ್ಲೆ ತುಲೆ ಒಂದು ಎಂಕಲ್ನ ಇಲ್ಲದ ಗೇಟಿಗೆ ಬರ್ಪುನ ಹಿಡ್ದು ಸಾದಿ ಪುನತೆ ಅವು ಸಾದಿಗೆ ಪೂರ ಪ್ರಿಪ್ರೇಷನ್ ಆವೊಂದುಂಡು ಲೈಟಿಂಗ್ ಪೂರ ತುದು ಮಸ್ತ್ ಖುಷಿ ಆಂಡು ಒಂಜಿ ಥರ ಈ ಫೆಸ್ಟಿವ್ ಫೀಲಿಂಗ್ ದಲ್ಲೇ ಕಾವೊಂದಿತ್ತುಂಡು ಎಂಕಲ್ನ ಇಲ್ಲಿ ಜಗ ಒಂದು ರೈಸರೆ ಉಂಡು ನಾನು ಲೈಟಿಂಗ್ ಪೂರ ಅದು ಒಂದು ಮಸ್ತ್ ಖುಷಿ ಆವೊಂದಿತ್ತುಂಡು ಸೊ ಇಂಚ ಪೂರ ಪ್ರಿಪ್ರೇಷನ್ ಆವೊಂದಿತ್ತುಂಡು ಬಿಫೋರ್ ವೆಡ್ಡಿಂಗ್ ಓಕೆ ಲೈಟಿಂಗ್ ಪೂರ ತೊಗೊಂಡು ಬರ್ತಿರುತ್ತೆ ಇತ್ತೆ ಕತ್ತಲೆ ಆಡಾಕಲು ಆ್ಯಕ್ಚುಲಿ ನನ್ನೆಲ್ಲ ಪೋತುಜೇರು ಏಲ ನನ್ನೆಲ್ಲ ಬೈದಿಜೇರು ಯಾನು ತನೀಶ್ ಮಾತ್ರ ಬೇಗ ಬೈದ ಸೊ ಎಲ್ಲೇನ ಸಿಸ್ಟರ್ ಪೂರ ಬರೋದಿಲ್ಲೇರು ನನ್ನ ಬಿನ್ನೇರು ಒರ್ರಿಯರು ಬರೋರು ಸ್ಟಾರ್ಟ್ ಆಪಿರು ಮೂಲ ಸ್ಟೇ ಆಪುನಕ್ಕಲು ಅಂತೆ ಕಡಿಮೆ ಅಂತ ಪನೋಲಿ ಸೊ ಇತ್ತೆ ಲೈಟಿಂಗ್ ದಕ್ಕಲು ನನ್ನೆಲ್ಲ ಒಲ್ಲೇರು ಅಕ್ಕಳು ಚಕ್ ಮಂತೊಂದುಲ್ಲೇರು ಮಾತಾ ಯಾನು ಮೀದು ಪೂರ ಆದು ಬತ್ತದು ಕೊಲ್ದು ಟಿ ವಿ ತುಕ್ಕ ಅಂದುಲ್ಲೆ ಐತೆ ಸದ್ಯಕ್ಕೆ ಆ್ಯಂಡ್ ಬ್ಯಾಕ್ ಸೈಡ್ ಯು ಸೀಯಿಂಗ್ ಅವರ ದೇವರ ಮನೆ ಲೈಟ್ ಒಂದು ಆಫ್ ಮಂತ್ ಹುಡ್ಕ ಚಿಕ್ ಅದು ಆಫ್ ಮಂತ್ ಹುಡ್ಕ ಆ್ಯಂಡ್ ತನಿಷ್ ಇಸ್ ಹಿಯರ್ ಹಿ ಇಸ್ ಜಸ್ಟ್ ಎಂಜಾಯ್ ವಿತ್ ಹಿಸ್ ಕೂಲರ್ ಲೈಟಿಂಗ್ ತುಲೆ ಅಂತ ತುಚ್ಪಾವೆ ಅಲ್ಲೆಲ್ಲ ಮುಲ್ ಪಾಡೊಂದುಲ್ಲೆ ತುಲೆ ಲೈಟ್ ಚೆಕ್ ಮಂತೊಂದುಲ್ಲೆ ಲೈಟ್ಸ್ ತೋಜುನೆ ಮುಲು ತುಲೆ ಪಿದಾಯ್ಡ್ ಖಂಡಿತ ಪಿದಾಯ್ಡ್ ತೋಜೊಂದುಂಡತೆ ಲೈಟ್ ಗ್ರೀನ್ ಬ್ಲೂ ಪೂರ ಲೈಟಿಂಗ್ ಚೆಕ್ ಮಂತೊಂದುಲ್ಲೆರು ಸೊ happy to enjoy the wedding in Mehendi and reception with all our cousins boka relatives notu pura enjoy manparege ಒಂದು ವೇಟ್ ಮಂತಂದುಲ್ಲೆ ಸದ್ಯ ತುಂಬ ಬೋರ್ ಆಗ್ತಾ ಉಂಟು ಯಾಕಂದರೆ ಮನೆಯಲ್ಲಿ ಯಾರೂ ಇಲ್ಲ ಜಸ್ಟ್ ಯಾನು ಎನ್ನ ಮಗೆ ನಮ್ಮ ಪಪ್ಪ ಎನ್ನ ಮೆಕ್ಕೆ ಉಲ್ಲೆ ಆತೆ ಅಕುಲ ಅಕಲ್ನಾತೆಗೆ ಅಕಲ್ನ ಬೇಲೆಡು ಬ್ಯುಸಿ ಉಪ್ಪೇರು ಬಟ್ ಹೆಂಗೆ ಇಂಚ ಉಲ್ಲ ಇಟ್ಕೊಳ್ಳಿ ಎಲ್ಲ ಇಚ್ಚಿರುತ್ತೆ ಸೊ ಅಂಚ ಅದು ಬೋರ್ ಆಯ್ತೊಟ್ಟಿಗೂ ಓ ಮೈ ಗಾಡ್ ಪನ್ಪುನ ಲೆಕ್ಕ ಶೆಕ್ಕೆಲ್ಲ ಉಂಡು ಸೊ ಯಾರೈತಕ್ಕೂ ಒಂದು ಟಿ ವಿ ಆನ್ ಉಂಡು ಟಿ ವಿ ತೋಡು ಝೀ ಕನ್ನಡ ಇತ್ತು ಡ್ರಾಮಾ ಜೂನಿಯರ್ ಸ್ಟಾರ್ಟ್ ಆಪುಂಡು ಪೂರ ಸ್ಟಾರ್ಟ್ ಆಪುನತ್ತೆ ಅವನ್ಕುಲು ಒಂದು ತೋಡು ಸೊ ಲೆಟ್ ಮೀ ವಾಚ್ ದಟ್ ದಿಸ್ ಈಸ್ ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ಆ್ಯಂಡ್ ಇನ್ ಅ ವಾಯ್ಸ್ ಆ್ಯಕ್ಚುಲಿ ಬರೋಂದೇ ಇಜ್ಜಿ ಅನಿಕಲಿಗೋಸ್ಕರ ಮಸ್ತ್ ಕಷ್ಟಪಟ್ಟು ವಾಯ್ಸ್ ರೆಕಾರ್ಡ್ ಮಾಡ್ತಾ ಇದ್ದೀನಿ ದಯಪಂಡ ಸರಿ ಕೋಲ್ಡ್ ಪರ್ದು ಶೆಕೆಕ್ ನನ್ನ ವಾಯ್ಸ್ ಕಂಪ್ಲೀಟ್ಲಿ ಪೋತುಂಡು ಬಟ್ ನಿಕಲೆ ನನಾತು ವೆಯ್ಟ್ ಮನ್ಪಾರೆ ಇಷ್ಟ ಇಜ್ಜಿ ಸೊ ಅಂಚಾದಿ ಡಬ್ಬ ವಾಯ್ಸ್ ಡೇ ನಾವು ವಾಯ್ಸನ್ನು ರೆಕಾರ್ಡ್ ಮಾಡ್ತಂದಿಲ್ಲ ಪ್ಲೀಸ್ ಅಡ್ಜಸ್ಟ್ ಮಾಡ್ದೊಲ್ಲೆ ಆ್ಯಂಡ್ ದಿಸ್ ಇಸ್ ಪಟಾಕಿ ಸೆಲೆಬ್ರೇಷನ್ ಅವಳ ವೆಡ್ಡಿಂಗ್ ಪನ್ನಾಗ ಒಂಚೂರ ಸೌಂಡ್ ಇಜ್ಜಿನ ಇಂಚ ಕೊಡತ್ತೆ ಸೊ ಹಿಯರ್ ಆರ್ ದ ಬ್ಯೂಟಿಫುಲ್ ಕ್ರ್ಯಾಕರ್ಸ್ ರೆಡಿ ಟು ಬರ್ಸ್ಟ್ ದೊಡ್ಡ ಇರೆಗ್ ಮಸ್ತ್ ಜನ ಫ್ಯಾನ್ಸ್ ಉಲ್ಲೇರ ಕಲೆಗೆ ಹಾಯ್ ಪನ್ಲೆ ದೊಡ್ಡ ಹಾಯ್ ಪನ್ಲೆ ಹಾಯ್ ಪನ್ಲೆ ಇರೆಗೆ ಏತು ಜನ ಅಭಿಮಾನಿ ಉಲ್ಲೇರ್ ಗೊತ್ತುಂಡೆ ಹಾಯ್ ಪನ್ಲೆ ಮನಸಾಂಡಕ್ಕೆನ್ಲೆ ಆಂಡಿಗೆ ಆಂಡಿಗೆ ಕೈಪ್ ಮಾತ್ರ ತಿಂದಿದ್ದೆ ಇರ್ದಾದ ಮನ್ಪುನು ಇರ್ಮುಲ್ ದಾದ ಮಂತು ಕುದೊಂದು ಆರೆಡ ಪಾತೆರ್ನ ಬಾಜಂದೆಕ್ಕನಾಗ ವಿಡಿಯೋ ಕಾಲ್ ದಾದ ದಾದ ಮನ್ಪುಜಿ ದೊಡ್ಡ ಇರಕ್ ಬೊಕ್ಕ ತೊಚ್ಪಾವೆ ನಾನು ವಿಡಿಯೋ ಇದ್ದೀನ ಪಟ ಪಾಡಿಯಲ್ಲಿ ಎತ್ತು ಶೋಕುಂಡು ಗೊತ್ತುಂಡ ಅಂದೆ ಅವಕ್ಕೆ ಉಂಡು ಇಲ್ಲಾಡ್ತಲ್ಲ ಉಂಡು ಮೊಕ್ಕಂಜ್ ಪಾಠ ಆಗಿದ್ದೀನ ನೆಟ್ಟಿಂದು
ಹೋಯ್ತು ಕೊಂಚ ವನಿತನಗಲ್ಲ ಹೊರ್ತೀನಿ ಹೋಲ್ಕೊಂಡು ಬಾರಿ ಪೊರ್ಲು ಇತ್ತಾರ ಆಯ್ತು ನೆಕ್ಲು ಇತ್ತೆ ರಕ್ಷಿತ್ನ ಮದ್ಮೆಗೆ ಎಂಚ ಪಿದಾಡ್ರಿ ಖಚಿತ ಯಾನೇ ಬಿದ್ದಾನೆ ಏನ್ ಚಂದಲ್ಲ ಪಾರ್ಲರ್ದಲ್ಲಿ ಇದೆ ದೊಡ್ಡ ಹಿಂದೆ ಪನ್ಯಾಕೇನ್ಲೆ ಚೂರ್ ಲಿಪ್ಸ್ಟಿಕ್ ಪಾಡ್ಲೆ ಕಾಜಲ್ ಪಾಡ್ಲೆ ఒక ಕುಜಲ್ ಇಡೀ ಕಪ್ಪು ಮನ್ಪುಗ ಈ ರೀತಿ ಪಿದಾಡ್ಲೆ ಈತೆ ಕಲ್ಲರ್ ಪಾಡ್ಗತ್ತಾರೆ ಇದನ್ ಕಟ್ಟು ಪಾಡು ನಿಸ್ತ ಕಲ್ಲರ್ ಶಹ ಬೇಜಾರಂಡ ಇರು ಅಂಚ ಪಿದಂಡ ಇಲ್ಲಂಜಿ ಕೇನ್ಲೆ ಪೊಣ್ಣ ಪಾಲ್ದ ಕುಲ್ ಕೇನ್ವೇರ್ ಅವಂಜಿ ಏರಿಯಾ ಕುಲ್ದಿನಿ ಆಣನ ದೊಡ್ಡನ ಬಾರಿ ಯಂಗುಲ್ಲೇರು ಪನ್ಪೇರು ಬರ್ಚಾ ಕಲರ್ ಬರ್ಚಾ ಕಲರ್ ಬರ್ಚಾ ಪೌಡರ್ ಪಾಡ್ಲೆ ಅಂದೆ ಮಲ್ಲಜ್ಜಿ ಬಿಡ್ಲೆ ಆತೇನೆ ನಮ್ಮ ಒಳಗೆ ತಿಂದಿರುವ ನೈಟ್ ನಾವು ಗೋಬಿಂದಂಜಿ ನಿಮಗ್ ಬರುತ್ತಾ ತುಳು ತಲೆ ಕಲರ್ ಹಾಕೊಳ್ಳಿ ಅಂತ ಹೇಳ್ತಾ ಇದೀನಿ ಬೇಡ ಅಂತೆ ನೋಡಿ ಸೀರೆನು ಹಿಂಗೆ ಉಡ್ತಾರಂತೆ ಸುಮ್ನೆ ಸುತ್ತಿದ್ರೆ ಆಯ್ತು ಅವ್ರಿಗೆ ನಂಗೆ ಏನು ಆಗ್ಬೇಕು ಏನಾಗ್ಬೇಕು ಹೌದು ಹೌದಪ್ಪ ಹೌದು ಮಕ್ಕಳು ದೊಡ್ಡವರಾಗಿದೆ ಮಕ್ಕಳಿಗೆ ಮಕ್ಕಳು ಆಗಿದೆ ಪಪ್ಪ ಕಲರ್ ಪಾಡ್ವೇರು ಅಂಚೆ ಇರ್ಲ ಪಾಡು ಓ ಮೂಜಿ ಜನಲ ಇರೆಕ್ ಚೂರ್ಲ ಒರಿಪಾದಿಜೇರು ಇರೆಕ್ ಚೂರ್ಲ ಒರಿಪಾವಜೇರು ಮುಚ್ಚಿ ನ್ಯಾಚುರಲ್ ಅದೇ ಪೊರ್ಲುಲ್ಲಾರು ನ್ಯಾಚುರಲ್ ಅದೇ ಪೊರ್ಲುಲ್ಲಾರು ನ್ಯಾಚುರಲ್ ದೊಡ್ಡ ಪಂಡ ಸ್ವಾಭಾವಿಕವಾಗಿ ಅಂದವಾಗಿದ್ದೀರಾ ಇನ್ನ ಮದಿಮೆಗೆ ನಡತೊಂದು ಪೋತೀನಿ ದಿಬ್ಬಣ ಅದು ಯಾನ್ಕೇನೀರ್ ನಡತೊಂದು ಪೋತೀನಿ ನಡತೊಂದು ಎತ್ತಿನ ಗಾಡಿ ಇತ್ತು ಎತ್ತಿನ ಗಾಡಿ ಅಂದು ಎತ್ತಿನ ಗಾಡಿ ಪೂರ ಇತ್ತಿನತ್ತೆ ಅವು ಇತ್ತಿಜೆ ಲಾರಿ ರಿಕ್ಷಾ ನಡತೊಂದೆ ಪೋತಿ ಕಲ ಇಲ್ಲಾಡ್ಬೋದು ಒಂಜೆತ್ತದು ಒಂಚೂರು ಬೆಲ್ಲ ಬರ್ ನೀರು ಬರ್ ಜೈದಿ పోతిద్దిపన ఎంచా ఎంచా ఇంత పోయారಲ್ಲ అట్లా పడతాను కాల అప్పుడే ಐಕ ಮದಿ ಮೇಲೇನು ಪಿದಾಡ್ ಪಾದು ಲೆತೊಂದು ಪೋತೀನಿ ನಡಪಾದು ಸೀರೆಗೆ ಪೂರ ಏತು ಅಪ್ಪಗ ಕಾಸು ನಾಲಾನೆ ಓ ಕಾಸ್ಟ್ಲಿ ಇದೆ ತೊಂದೇರು ಇರು ಹೆಚ್ಚಿಗೆ ತೊಂದೇನು ಸೀರೆ ಮಾತ್ರ ತುತ್ತರ ಬೇಕಿಗೆ ತಗೊಂಡು ಅಂದೆ ಸೀರೆ ಬಂದ ಪೂರ ಬೇಕಿಗೆ ಕೊಡ್ತೀವಿ ಪಾಡ್ದು ಪಿರ ಕೊರ್ನೆ ಪೂರೆಲ್ಲ ಅವಳ ಪೋತು ಯಾನ್ನ ಬೊತ್ತು ಅವಳ ಬಂಗಾರಲ ಬೊತ್ತು ಎಂತ ಮೊನ್ನೆದ ಕಟ್ಟೆ ಇದು ಮರಿ ಬಂದ ಕಮ್ಮಿ ಹೈಬು ಜಾತಿ ಓಕೆ ಒಂದು ಮೆಹಂದಿದ ಪ್ರೀವಿಯಸ್ ಡೇ ಎಂಕುಲು ಯಾನೆಲ್ಲ ಏನ ಸಿಸ್ಟರ್ಲ ಮೆಹಂದಿದ ಪ್ರೀವಿಯಸ್ ಡೇನೆ ಮೆಹಂದಿ ಪಾಡಾದ್ ಬುಡಿಯಾದ ಆಯ್ಪಣ್ಣ ಮೆಹಂದಿ ದಾನಿ ನಲ್ಪರೆ ಕಲ್ಕರೆ ಎಲ್ಲ ಗೆರೆ ಪೂರ ಒಪ್ಪೇರು ಆಕುಲ್ ಪೂರ ಕಸಿನ್ಸ್ ಬತ್ತದ ಉಪ್ಪುನಾಗ ಎಂಜಾಯ್ ಮಲ್ಪುನ ಟೈಮ್ ಎಂಜಾಯ್ ಮಲ್ಪಂದೆ ಕೈಕ್ ಮೆಹಂದಿ ಪಾಡ್ದು ಡೀಸೆಂಟ್ ಆದೊಂಜಿ ಕಡೆಟ್ ಅಂತೂ ಕುಲರೆ ಸಾಧ್ಯ ಇಜ್ಜಿ ಸೊ ಅಂಚಾದ ಡಿಸೈಡ್ ಮಂತದ ಪ್ರೀವಿಯಸ್ ಡೇನೆ ಆಲ ಇನ್ನ ಸಿಸ್ಟರ್ಲ ಮೆಹಂದಿ ಪಾಡ್ದು ಆಯ್ತ ಒಂಜಿ ಕೆಲಸ ಮುಗಿಯಾದ್ ಬುಡಿಯ ಸೊ ಮೆರಿನ್ ಲೇದಿತ್ತ ಮೇರು ಪಡುಬಿದ್ರಿದ ಮಸ್ತ್ ಎಡ್ಡೆ ಮೆಹಂದಿ ಬಿಟ್ಪಾಯರು ಮಸ್ತ್ ಖುಷಿ ಆಣಿಂಕಲಿಗೆ ಸೊ ನೇತ ಒಂಜಿ ಶಾರ್ಟ್ಸ್ಲ ಪಾಡ್ದಿತ್ತೆ ತೂದಿತ್ತು ಜಡ ಸೇಮ್ ವಿಡಿಯೋ ಪಾಡ್ದೀನಿ ನಾನು ಬಟ್ ಆಯ್ತು ಒಂಜಿ ಬ್ಯೂಟಿಫುಲ್ ಆಯ್ನ ಸಾಂಗ್ ಬರ್ಪುಂಡು ತೂದಿತ್ತು ಜಡ ತೂಲೆ ಆ್ಯಂಡ್ ದಿಸ್ ಇಸ್ ತೋಜೊಂದು ನಿಕಲಿಗೆ ಸ್ಟೇಜ್ ದ ಪ್ರಿಪ್ರೇಷನ್ ಆವೊಂದುಂಡು ಎನಿವೇಸ್ ಎಲ್ಲೆ ಮೆಹಂದಿ ಪಂಡ ಸ್ಟೇಜ್ ಒಂಜಿ ಪಾಡ್ದು ಪೂರ ರೆಡಿ ಆವಡು ಎಂಕ್ ಆಕ್ಚುಲಿ ನೆನಪಿಜಿ ಒಂದು ಮೆಹಂದಿದ ಕಾಂಡೆ ಮತ್ತು ರೆಡಿ ಮಂತಿನ ಸ್ಟೇಜ್ ಪ್ರೀವಿಯಸ್ ಡೇನ ಅಂದ್ ಇಂಕಿತೆ ನೆನಪಾವಂದುಜಿ ಬಟ್ ಎನಿವೇಸ್ ಸ್ಟೇಜ್ ಅಂತೂ ರೆಡಿ ಆವೊಂದುಂಡು ಸೊ all of them are very very happy and very very excited to enjoy the wedding mehendi and reception. So here ends the vlog. Beautiful video that lots of love.